ಬೇಗ ಮನ್ಪುರ ನಂದು ಕುದ್ದಿಚ್ಚ ನೀರು ನಮ್ಮ ಕಿಶನ್ನ ಗೊತ್ತುಂಡು ನಿಕ್ಲೆಗ ಫಾರಿನ್ಗೆ ಪೋತೆ ಅಂಚಾಯ್ ಮಸ್ತ್ ನಮ್ಮದು ದೂರ ಉಲ್ಲೆ ಅವು ಉಪ್ಪುದೆ ಎಣ್ಣೆ ಕೊಡು ಅಷ್ಟೇ ನಮ್ಮ ಗೊತ್ತುಂಡತ್ತೆ ಬಾಟ್ ಪುಟ್ಟೆ ಬೇ ಇತ್ತೆ ಕಾಲೇಜಿಗೆ ಕಾರ್ದಿದ್ದೆ ಇತ್ತೆ ಬರ್ಸ ಬತ್ತುಂಡ ಖಾಲಿ ಬೆಚ್ಚ ನೀರ್ದಿದ್ದು ಲೇಗೊಂಡು ನೀಕುಲು ಎಂಜ ಮೋನದ ಎಕ್ಸ್ಪ್ರೆಷನ್ ತುನಗ ಏರಿಗೆ ಲೆಡ್ಡ ಅಂದಿಲ್ಲ ವ್ಲಾಗ್ ನೆನ್ ಮನ್ಪಗ ಪಾನ ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೂ ಮಾತರೆಗೆಲ್ಲ ಸ್ವಾಗತ ಮಸ್ತ್ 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 ಪಂಡ ಒಂಜಿ ವರ್ಷದ ಬೊಕ್ಕ ಎಂಕಲ್ ಕೂಡ ಒಟ್ಟಿಗೆ ಇತ್ತದ ನಿಕ್ಲೆಗ ವಿಡಿಯೋ ಮಂತೊಂದಿಲ್ಲ ನಿಕಲ್ ಮಾತ್ರಲ್ಲ ಮಸ್ತ್ ಸಮಯದಿಂಚ ಕಾತೊಂದಿತ್ತಾರೆ ನಮ್ಮ ಟೀಮನ್ನು ಒಟ್ಟಿಗೆ ತೂವರೆ ಅಂಚ ಅದು ಎಂಕಿತ್ತ ಮೊಕಲು ರಡೇ ಜನ ತಿಕ್ಕಿನಿ ಟೀಮ್ಡು ನಮ್ಮ ಕಿಶನ್ನ ಗೊತ್ತುಂಡು ನಿಕ್ಲೆಗ ಫಾರಿನ್ಗೆ ಪೋತೆ ಅಂಚಾಯ್ ಮಸ್ತ್ ನಮ್ಮದು ದೂರ ಉಲ್ಲೆ ಬೊಕ್ಕ ಕ್ಯಾಮರಾಮ್ಯಾನ್ಲ ಡ್ಯೂಟಿ ಪೋತೆ ಬನ್ನಾಗ ಚೂರು ಲೇಟ್ ಆಪುಂಡು ಬೊಕ್ಕ ಕೆಲವರು ಉಲ್ಲೇರು ಒಂಜಿ 2 ಜನ ಉಲ ಇಲ್ಲೇರು ಅಕ್ಲಿತ್ತ ಬತ್ತಿ ಬೊಕ್ಕ ಅಕ್ಲೇರ್ ನಿಕ್ಲೆಗ್ ಎಂಕೆಲ್ಲ ವಿಡಿಯೋಡು ಜಾಯಿನ್ ಮನ್ಪ ಸೊ ಮುರ ನಾನೊಂಜಿ ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಪಾರ್ದಿತ್ತೆ ನಿಕ್ಲೆಗೆ ನಾನು ಎಂಕ್ಲ ಟೀಮ್ಡು ಓ ವಿಡಿಯೋ ತುಯ್ಯರ ಇಷ್ಟ ಉಂಡು ಬಂದು ಸೊ ಗೇಮ್ಸ್ ಬೊಕ್ಕ ರೆಸಿಪಿದ ವಿಡಿಯೋಸ್ ಪಾಡ್ದಿತ್ತೆ ಐಕ ಮಸ್ತ್ ಜನ ಗೇಮ್ಸ್ದ ವಿಡಿಯೋಸ್ ಬೋರ್ಡು ಬಂದು ಕಮೆಂಟ್ಸ್ ಪಾಡ್ದಿದ್ದಾರೆ ಬಟ್ ಎಂಕ್ಲೆ ಗೇಮ್ಸ್ದ ವಿಡಿಯೋ ಮನ್ಪ ಅಂದ್ರೆ ನಮಕ್ ಜನ ಎಲ್ಲ ತಿಕ್ಕೊಂದಿಜ್ಜೇರು ಪುರ್ಸತಿಜ್ಜಿ ಮೊಕಲ್ ಮಾತಂದೆ ಪಾಪತ್ತೆ ಬೇಗ ಬೇಗ ಬೇಲೆಡ್ದು ಮಾತ ಬರೋದಿಲ್ಲ ಇಂದು ನಮಗ್ ಗೊತ್ತುಂಡತ್ತೆ ಬಾಟ್ ಪುಟ್ಟೆ ಬೇ ಇತ್ತೆ ಕಾಲೇಜಿಗೆ ಕಾರ್ದಿದ್ದೆ ಅಂಚ ಮೊಕಲ್ ಪೂರ ಬತ್ತಿ ಬೊಕ್ಕನೆ ನಾನು ವಿಡಿಯೋ ಸ್ಟಾರ್ಟ್ ಮನ್ಪುಡ ಆಪುಂಡು ಅಂಚ ಗೇಮ್ಸ್ ದ ವಿಡಿಯೋ ನಿಕ್ಲೆ ಮನ್ಪ ಬಟ್ ಇತ್ತ ಫಸ್ಟ್ ಎಂಕ್ಲ ಹೊಸ ವಿಡಿಯೋ ಬಂದು ರೆಸಿಪಿದ ವಿಡಿಯೋ ನಿಕುಲ್ ಮಾತೆರ್ಲ ಇಷ್ಟ ಮಂತೊಂದಿತ್ತಿನ ರೆಸಿಪಿದ ವಿಡಿಯೋನು ಇದು ಎಂಕೆಲ್ಲ ಫಸ್ಟ್ ಟೈಮ್ ಮಂತೊಂದಿಲ್ಲ ಸೊ ಮಸ್ತ್ ಸಮಯದಕ್ಕ ಮೊಕಲ್ ಮಾತ ನಮ್ಮ ವಿಡಿಯೋಗು ಬರೋಂದಿಲ್ಲ ಸೊ ಇಂಚ ಒಂದುಂಡು ಗಗನ್ ಮನ ಆಯ್ಗು ಖುಷಿ ಆಪನ್ಗೆ ನಿಕ್ಕೆಂಚಂಬೆ ಖುಷಿ ಆಪನ್ಗೆ ಸೊ ಮಸ್ತ್ ಕತ್ತಲ ಒಂದು ಬತ್ತಂದಿತ್ತ ಆಜರ ಕರಿಂಡ್ ಅಂಚಾದ ಎಂಕ್ಲೆ ವಿಡಿಯೋ ಸ್ಟಾರ್ಟ್ ಮನ್ಪು ಅದ ಪಂಡ ಬೊಕ್ಕ ಕತ್ತಲ ಎಂಕ್ಲೆಗ್ ವಿಡಿಯೋಸ್ ಮನ್ಪರೆ ಮಸ್ತ್ ಬಂಗಾಪುಂಡು ಲೈಟಿಂಗ್ ಫೆಸಿಲಿಟಿ ಮತ್ತು ದಾಲ ಇಜ್ಜಿ ಪನ್ನೊಂದು ಏನಿತ್ತ ವಿಡಿಯೋ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ ಸೊ ಓ ರೆಸಿಪಿ ಬಂದು ನಿಕ್ಲೆ ಗೊತ್ತಾವಡು ನಾಡ ಕಡೆ ಮುಟ್ಟ ನಿಕ್ಲೆ ವಿಡಿಯೋ ತಿವೋಡು ಮಸ್ತ್ ಎಂಕ್ ಮಸ್ತ್ ಇಷ್ಟ ಆಯ್ನ ಏನ ಬ್ಯಾಂಗ್ಳೂರ್ದ ರೆಸಿಪಿ ಯಾನ್ ನೆಟ್ಟೆ ಮ್ಯಾಂಗ್ಳೂರ್ಡು ಬದು ಟ್ರೈ ಮಂತದ್ದು ನಮ್ಮ ಕುಡ್ಲದಕ್ಲೆಗ್ ನಮ್ಮ ಯಾನು ತಿನ್ಪಾಡೊಂದಿಲ್ಲ ಸೊ ಹೆಂಗೆ ಗೊತ್ತುಜ್ಜಿ ಎಂಕಂತೂ ಫೇವ್ರೇಟ್ ಬಟ್ ಮೊಕ್ಲೆ ಪೂರ ಎಂಚ ಇಷ್ಟ ಆಪುಂಡ ಪಂದು ಹೆಂಗೆ ಗೊತ್ತುಜ್ಜಿ ಸೊ ಜಸ್ಟ್ ಟೇಸ್ಟ್ ತೂವರೆ ಬೋರ್ಡ್ ಅದು ಯಾನ್ ಚೂರು ಮಂತೊಂದಿಲ್ಲ ಮೊಕ್ಲೆ ಬಗ್ಗೆ ಇಷ್ಟ ಅಂಡ ಬಗ್ಗೆ ಯಾನ್ ಮಸ್ತ್ ಮಂತು ಕೊರ್ಪೆ ಪಂದು ಸೊ ಇದು ಫಸ್ಟ್ಗೆ ನಮ್ಮ ರೆಸಿಪಿನ ಸ್ಟಾರ್ಟ್ ಮನ್ಪುಗ ಅದು ಗುರ್ತದಿ ಕುಜಿಲ್ಲ ದಾದಿ ಬಡ್ಡು ಬಡ್ಡು ಕುಜುವ ದಾದಿ ಪೋಲೆ ವಿಡಿಯೋ ಆನ್ ಯಾನಿ ನೀವು ರೆಸಿಪಿ ಮನ್ಪಡೊಂದಿಲ್ಲ ಪಂಡ ಪಾಸ್ತಾ ಎನ್ನ ಫೇವ್ರೇಟ್ ರೆಸಿಪಿ ಎಂಕಂತೂ ಮಸ್ತ್ ಇಷ್ಟ ಮಸ್ತ್ ಸಿಂಪಲ್ ಆದುಂಡು ಅಂಚನೆ ಮೊಕ್ಲೆಗೆ ಕೈ ತಿಂದು ಎಂಚಾಪುನೊಂದು ಟ್ರೂ ಒಪಿನಿಯನ್ ಕೊರ್ಪೆರಾಕು ಲಾಸ್ಟ್ಗೆ ಸೊ ನಿಕಲ್ ವಿಡಿಯೋ ಕಡ ಮುಟ್ಟತುಲೆ ಎಲ್ಲ ಸ್ಕಿಪ್ ಮನ್ಪೋಜಿ ನೇ ಎಂಕಲ್ ನಾ ಕೊಡೊಂಜಿ ಹೊಸ ಮೆಂಬರ್ ಬತ್ತೆ ನಮ್ಮ ಟೀಮ್ದ ಮಿಸ್ಟರ್ ಲಾಗನ್ ಆನ ಬರ್ಸ ಬತ್ತದ ಅಂಗಿ ಮಾತ ನುಂಗುದುಜ್ಜಿ ಗಂಜ ಬೈರಸ್ಡುಲ್ಲೆ ಅಲ್ಲ ಒಂಜಿ ಸೈಡ್ ನಮಕೊಂಜಿ ಇಂದು ಕುಂಟ ಹೊಡತ ಹೆಂಗ್ ನೀರ್ ಕೊರ್ಗೆ ಈತ ಫಸ್ಟ್ಗು ಯಾನ್ ಇಂದೆಟ್ಟು ಒಂಜಿಕೊಂಡಿದಾತು ನೀರ್ದೆ ತೊಂದೆ ಎಣ್ಣೆಜ್ಜಿ ಕಾಲಿನ ಮಾತ್ರ ಪಡ ಇತ್ತಂದು ಕೊದ್ದಿಯಡವೆ ಒಂತ ನೀರ್ ಕೊದ್ದಿಯೋಡು ಬೇಗ ಮನ್ಪುರ ನಂದು ಕೊದ್ದಿಚ್ಚ ನೀರು ಬೇಗ ಅನ್ಪುಗೆ ಅವೇ ಒಂತನ ಗೀತೀನಿ ನಾನು ನೇ ನಾ ಮದರ್ ಇಂಡಿಯಾ ಎನ್ನ ಅಪ್ಪೆ ತೂಲೆ ಎದುರುಗಲೆ ಅಂಚು ಮನೆ ತೂಕಿನ ಸ್ಟೈಲ್ ಎನ್ನ ಗ್ಯಾಸ್ ಅನ್ ಮಗು ದಾದನ ಮಂದಿರವೆ ದಾದಲ ಶಾರ್ಪ್ ಇಚ್ಚು ಇದು ಬರ್ಸ ಬತ್ತಂಡ ಖಾಲಿ ಬೆಚ್ಚ ನೀರ್ದಿದ್ದು ಲೇಗೊಂಡು ಬರ್ಸದ ನೀರ್ಲ ಊರೊಂದುಂಡು ಇತ್ತ ನೀರು ಕೊದ್ದಿನಾಗ ಪಾಸ್ತಾನ್ ಪಾರೋಡು ಯಾನು ಒಂಜರೆ ಕಪ್ಪು ದಾತು
ಪಾಸ್ತಾ ತೆತ್ತೊಂದೆ ಇತ್ತಂದಕ್ಕೆ ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡೋಡು ಎಣ್ಣೆ ಕೊರ್ಗೆ ಕಂತ ನಿಕ್ಲೆಗ ಮಕ್ಕದ ಒಂದು ಚೂರು ಎಣ್ಣೆ ನಿಕಲ್ ತಿನಿ ಬೊಕ್ಕ ಪಲ್ಲೆ ಬೊಕ್ಕ ನಿಕಲ್ ಡ್ಯಾಮ್ ಪಾತೇರು ಅಡೆ ಮುಟ್ಟ ಪಾತೆ ರುಚಿ ಒಂದು ಇತ್ತೆ ಸರಿ ಬೇಯೋಡು ಅಡೆ ಮುಟ್ಟ ನಮ್ಮ ಬಾಯಿ ಮುಚ್ಚಿದೀಕ ದೀಲ ಬಾಯಿ ಮುಚ್ಚಿದ ಇತ್ತೊಂದು ಬೇಯೊಂದು ಬತ್ತುಂಡು ಅಮ್ಮ ನಿಕ್ ತಾಗು ಈ ಕೈ ಬೇಯ್ದಾಂಡ್ ನಿಕ್ಲು ಇಂಚ ಮುಟ್ಟುತ್ತೂಲೆ ದೆನ್ ಇಂಚ ಮುಟ್ಟುತ್ತೂಲೆ ಅಪ್ಪ ಗೊತ್ತಾಪುಂಡವು ಬೇಯ್ದು ನಾನು ಸ್ಮೂತ್ ಆಪುನ್ ಮಸ್ತ್ ಇತ್ತೆ ನಮ್ಮಂದೇನ ಅರಿಪೋಡು ದೆನ್ ಇಂಚ ಮಿತ್ತು ಬಿಡ್ಚ ಇದು ಬಂದನ್ ಪರ ಗ್ಯಾಸ್ ಅನ ಕಾರು ಇತ್ತಂಜಿ ಕುಡೊಂಜಿ ಬನಲದಿ ತೆಂಕುಲು ಅವು ಉಪ್ಪುದೆ ಎಣ್ಣೆ ಕೊಡು ಇತ್ತ ನೀರ್ದ ಪಸಾಜಿನಾಗ ಯಾನೊಂಜಿ 4 ಸ್ಪೂನ್ ದಾತಿ ಎಣ್ಣೆ ಪಾಡ್ಯ ಇತ್ತ ಯಾನು ಒಂಜಿ 5 ಟೊಮೆಟೊ ರಡ್ಡು ಮಲಮಲ್ಲ ನೀರುಳ್ಳಿ ಬೊಕ್ಕೊಂಜಿ 5 ಕಾಯಿ ಮುಂಚಿದೆ ತೊಂದೆ ಇಂದೆನಿತ ಪೂರ ಎಲ್ಲೆಲ್ಲಿಯ ಕಟ್ ಮಂತಿದ್ದ ಲಕ್ಕ ಮೇಲೆ ಅಟ್ಟು ಇದನ್ನ ಮೆಲ್ಲ ಎಣ್ಣೆಗೆ ಪಾಡೋಡು ಎಂಗ್ಲಿಗಿತ್ತ ರಪ ರಪ ವೀಡಿಯೋ ಆವಡು ದಾಪಂಡ ಮುಲ ಆಲ್ರೆಡಿ ಕತ್ತಲಾದಾಂಡ್ ಫ್ರೈ ಒಂದು ಬರ್ತನ್ ಟೊಮೆಟೊ ನೀರುಳ್ಳಿ ಮಾದ ಅಪಾಗ ಒಂಜಿ 2 ಸ್ಪೂನ್ ದಾತ್ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಡು ನಾನು 5 ತೆತ್ತಿ ದೆತ್ತೊಂದೆ ಇಂದಿತ್ತ ಲೋ ಫ್ಲೇಮ್ ಹಿಡ್ದಿದ್ದು ಇತ್ತ ತೆತ್ತಿ ಪಾಡೋಡು ಒಂಜಿ 1/2 ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಪಾಡ್ಗ ಅವು ತೆತ್ತಿ ಪುರಾಲ್ ಬರ್ಕೊಂಡ ತೈಕ್ ಐಡ್ದು ಬಕ್ಕ ರುಚಿಗೆ ಬೋಡಾಯ್ನಾತ್ ಉಪ್ಪು ಒಂಚೂರು ಪಾಡ್ಲೆ ದಯಪಂಡ ಪಾಸ್ತಾಗ ನಮ್ಮ ಕಡೆ ಪಾಡ್ದಾತೆ ನಾನು ಚೂರ್ತು ಮಲ್ಲದಿಲೆ ಇತ್ತೆಂಕಲ್ನ ಎಗ್ ಬುರ್ಜಿ ರೆಡಿ ಅಂಡ್ ನಮ್ಮ ಎಗ್ ಬುರ್ಜಿ ಎಂಚ ಮನ್ಪೋತಿಲ್ಲ ಐನೇ ಫಸ್ಟ್ ಮಂತುಂಡಾಂಡು ಇಂದಕ್ಕೆ ಒಗ್ಗರಣೆ ಕೊರಿಯರಿ ಜಾತೆ ಇಂದಕ್ಕೆ ಇತ್ತೆ ನಮ್ಮ ಎಕ್ಕಡ್ ಪಾಸ್ತಾ ರೆಡಿ ಮಂತದೆ ಇಂದೇನಿತ್ತ ಇಂದಕ್ಕೆ ಪಾಡ್ದು ಮಿಕ್ಸ್ ಮನ್ಪುನಿ ಇತ್ತೇನೇನು ಲೋ ಫ್ಲೇಮ್ ಹಿಡ್ದಿದ್ದು ಇಂದೇನು ಇಂಚ ಮಿಕ್ಸ್ ಮನ್ಪೋಡು ನಿಕ್ಲೆಗ ವೀಡಿಯೋ ಇಂಕ್ಲೆ ಕರೆಕ್ಟ್ ಮನ್ಪರ ಆಯ್ಜಿದೆ ಪಂಡ ಪಿದೈ ಫುಲ್ಲು ಕತ್ತಲ್ಯಾಂಡ್ ಓಕೆ ಇಂಕಲ್ ಒಂಜಿ ಪಿಟ್ಟಿ ಗ್ಯಾಸ್ಲ ಕೈಕೋರುಂಟು ಲಾಸ್ಟ್ಗೆ ಅವು ಯೂಸ್ ಮನ್ಪಂದ ಅಡೇನಿದ್ದು ಇದು ಐಟೆಂಜ ಕಜೋ ಕುಲ್ದುಂಡು ಗ್ಯಾಸೇ ಫಾಸ್ಟ್ ಬರೋಂದಿಜ್ಜಿ ಅಂಚ ಎಂಕ್ಲು ಕೂಡ ಇಲ್ಲದು ಲೈವ್ ಆತದ ವೀಡಿಯೋ ಕಂಟಿನ್ಯೂ ಮಂತೀನಿ ಅಂಚದ ನಿಕ್ಲೆಗ ಶೋಪ್ ಮಂತದ ಎಂಕ್ಲೆಗ್ ತೋರಿಸ್ತಾರ ಆಯ್ಜಿ ಇಂದೇ ಇಡೆಗೆ ಎನ್ನ ಪಾಸ್ತಾ ರೆಸಿಪಿ ರೆಡಿ ಆಂಡ್ ನಿಕ್ಲೆಗಂದಿಟ್ಟು ಕಲರ್ಸ್ ಮತ್ತೆ ಎಡ್ಡೆ ತೋಜ್ಜಿದೆ ಪಂಡ ಮಸ್ತ್ ಕತ್ತಲ ಆತಂಡತೆ ಎಂಕ್ಲು ಉಲಾಯಿ ಲೈಟ್ ಪಾತದ ಮಂತೊಂದುಲ್ಲ ಅಂಚ ನಿಕ್ಲೆಗಂದಿಟ್ಟು ಕಲರ್ ಎಡ್ಡೆ ತೋಜಂದ್ ಬಟ್ ಇಂಚ ಶೋಕುಂಡು ಮಸ್ತ್ ನಾನೈತೆ ನಕ್ಲೆಗೆ ತಿನ್ಪಾವೆ ಅಪ್ಪಾಗ ಅಕ್ಕಲ್ ದಾದ ಪನ್ಪೇರಿಂದ ತೂಕ ಹೋಯ್ಜಾರ ಇದು ಎಂಚಾತ ನೀರು ತಿನ್ನೊಂದೆಲ್ಲರು ಪನ್ನೆ ಎಂಚಾತನು ಪಕ್ಕಡ ವರಜಿ ಸತ್ಯವನ್ನೇ ಚಕೊಂಡ ಖಾರ ಬೈದೋಡ ಹಾಂ ಎಂಚಿನ ಯಾ ಮುಂಚಿದ ಅಡಿಗೆ ಕೊರಿಯಾರ ನಿಕ್ಲು ಹಾಂ ಕೊಡ್ಜಾರ ಮುಂಚಿದ ಅದಾ ಮುಂಚಿದೋಡಿ ಇಜ್ಜಿ ಎಂಚಾತನ್ ಪಾನ ಸಾರಿ ಪಾನ ಆಕಳು ಮನ್ಪೋಡು ನೆಕ್ಸ್ಟ್ ಶೋಕಾತನ ಬಾಟ್ಪು ಟೀ ಪಾನ ಎಂಚಾತನ್ నీకులు ఎన్న మోనది ఎక్స్ప్రెషన్ తున్న గేరికి లెడ్డ అంది లా అంద షోకత షోక్ ఉంది పనుడు పన ఎడతన దాకి ట్రై మన్పలియా పల్లె ఓకే
ಅಲ್ಲೇ ಗೊತ್ತಾಂಡತೆ ಜಾಯಿನ್ ಜಾಸ್ತಿ ಮಾಡ್ಲಿ ಸರಿ ಅಪ್ಪ. ಓಕೆ ಗೊತ್ತಾಂಡತ್ತ ಮಾತೆರೆಗಲ ಯಾ ಮುಂಚಿದ ಪುಡಿ ಪಾಡ್ರತ್ತೆ ಮುಂಚಿದ ಪುಡಿ ಇತ್ತುಜಿ ಅಂಚನೆ ಏನ ಲೈಟ್ ಮ್ಯಾನ್ ಮೂಲುಲ್ಲೆ ಏನ್ ಚಾತ ಸೊಕಾತಂಡ ಚಪ್ಪೆ ಆತಂಡ ಚಪ್ಪೆ ಪಂಡ ಖಾರ ಚಪ್ಪೆ ಬೊಕ್ಕ ಪೂರ ಸರಿಂಡ ಎಡ್ಡ ಟ್ರೈ ಮನ್ಪಲಿಯಾ ಓಕೆ ಮುಗಿ ಪೆಂಡ್ ಮನ್ಪು ಮುಗಿ ಪುರಪ್ಪ ವ್ಲಾಗ್ ನೆನ್ ಮನ್ಪಗ ಪಾನು ಎಂಕ್ ಮರತೋತಿನ ನಿಕ್ಲೆ ಮರತೋತಿನ ಬುರ್ಚಾ ಓಕೆ ನಿಕ್ಲೆಗೆ ಇಂದು ವ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚನೆ ನನ್ನ ಎಂಕಲ್ ನನ್ನ ಬೇಗ ವಿಡಿಯೋ ಸ್ಟಾರ್ಟ್ ಮನ್ಪ ಇನ್ನು ಆಲ್ರೆಡಿ ಲೇಟ್ ಆಂಡ್ ಅಲ್ಲ ಯಾರು ಪಂಡೇರು ಸೊ ಮಾತಾಡಿಗಲ್ಲ ಬಾಯ್ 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 ಪನ್ ಬಾಯ್ ಪಲ್ಲೆ ದಾದಾ ಎಲ್ಲ ಪಬ್ಜಿ ಗೊಬ್ಬರ ಲೈಟ್ ಸೆನ್ ಪ್ಲೇನ್